ಸೂಪರ್. ನಿಕುಲು ನಿಕುಲು ಪೂರ ಜನಲ ಪಟ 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 ಸಬ್ಸ್ಕ್ರೈಬ್ ಮಲ್ಪಲೆ. ತೆನ್ನಾರು ಯಾನೊಂಜಿ ಕೊಯ್ಯೆ ತೂತಿನೆಜ್ಜಿ ಇಂದೆ ಫಸ್ಟ್ ಟೈಮ್ ಈ. ಹಾಯ್ ಮಾತೆರೆಗ್ಲ ನಮಸ್ತೆ, ಎಂಚೊಲ್ಲರ್ ಮಾತೆರ್ಲ? ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್. ಫ್ರೆಂಡ್ಸ್, ಇತ್ತೆ ಕಾಂಡೆ ಕಾಂಡೆ ಒಂಜಿ 6:30 ಗಂಟೆ ಆಂಡ್. ಎಂಚಿನ ಗೊತ್ತುಂಡೆ, ಒಂಜಿ ಮಾತೆರ್ಲ ಆಶ್ಚರ್ಯ ಪಡೋಡಿತ್ತಿನ ವಿಷಯ. ಡಿಸೆಂಬರ್ಡ್ ನಿಕಲ್ ಬೋಡಂಡ ವೆದರ್ ಪೂರ ಚೆಕ್ ಮಲ್ಪುಲೆ ಒಂದೆಟ್ ಗೂಗಲ್ ಪೂರ, ಗೊತ್ತಾಪುಂಡು ನಿಕಲೆಗ್ ಲಾಸ್ಟ್ ಇಯರ್ದ ಬಂದು. ಆಂಡ ವಿಷಯ ದಾದ ಪಂಡ, ಇಸ್ರೇಲ್ಡ್ ಈತ್ ಶೋಕುದ ವೆದರ್ ಡಿಸೆಂಬರ್ಡ್ ಯಾನ್ ಬತ್ತದ 10 ವರ್ಷ ಆಂಡಲ, 9 ಇಯರ್ಸ್ ಆಂಡಲ, ಯಾನ್ ಇನಿ ಮುಟ್ಟ ಇಂಚಿತ್ತಿನ ವೆದರ್ ತೂತುಜಿ. ಯಾಪತ್ತುಂಡಲ ಕೋಟ್ ಪಾಡ್ದು, ಕೋಟುದ ಮಿತ್ತು ಕೋಟ್ ಅಂಚ ಪಾಡೊಂದೇ ಪೂರ ಪೋಂದಿತ್ತಿನ ವಿನಃ ಇಂಚಿತ್ತಿನ ಒಂಜಿ ಈತೊಂಜಿ ಶೋಕುದ ವೆದರ್ ಸತ್ಯಲ ಪನ್ಪ ಯಾನ್ ತೂತಿನೆಜ್ಜಿ. ಇಂದೆ ಫಸ್ಟ್ ಟೈಮು ಈ ಈ ವರ್ಷದ ಇಂಚ ವೆದರ್ ತೂಪಿನ. ದೆಮ್ಮು ಬೈದುಂಡು ಅಂಚಿಡ್, ಬಟ್ ಇಂಚಿಡು ಇಂಚಿಡು ಮುಲ್ಪ ಚಳಿ ಗಾಲಿ ಬೈದುಂಡು. ಅಂಚಿಡ್ ದೆಂಬತೆಲ್ಲ, ಇಂಚಿಡ್ ಗಾಲಿ ಅಂಚ. ಅವಲ್ತದೆ ಬ್ರೆಡ್ ಪೂರ ದೀವೊಂದುಲ್ಲೆರ್. ಕಾಂಡೆ ಕಾಂಡೆ ಪೂರ ಕ್ಲೀನಿಂಗ್ ಪೂರ ಆಂಡ್. ಬೊಕ್ಕಲ್ನ ಟ್ರೈನ್ ಪೂರ ಚಳಿ ಬೈದೆರ್. ಕಾಂಡೆ ಆಜರೆ ಗಂಟೆಗೆ ಜರ್ನಿ ಸ್ಟಾರ್ಟ್ ಗೊತ್ತಾಗ್ತದೆ. ವಿಷಯದಾದ ಪಂಡ, ಏರ್ಲ ಪಂಚ್ ಮಲ್ತುಜೆರ್. ಬೊಕ್ಕೊಂಜಿ ವಿಜೋಡೆ ವಿಡಿಯೋಡ್ ಎಂಕ್ ಬಸ್ತ ಪಾಸ್ತ ಬಗ್ಗೆ ಪಾತೆರ. ಏರ್ಲ ಬಸ್ನ ಕಾರ್ಡ್ ಅತ್ತ ಟ್ರೈನ್ ಕಾರ್ಡ್ ಪಂಚ್ ಮಲ್ತುಜೆರ್ಂಡ ಅಕಲೆಗ್ ಒಂಜಿ ಏತ್ 300 ಫೈನ್ ಪಾಡ್ವೆರ್. ಅವು ಫೈನ್ ಕಾಸು ಗವರ್ಮೆಂಟ್ ಪೋಪುಂಡು. ಅಂಚ ಗವರ್ಮೆಂಟ್ ಒಂಚೂರು ಐಟ್ ಹೆಲ್ಪ್ ಆಪುಂಡು. ಬೊಕ್ಕ ಜನಕ್ಲೆಗ್ ಒಂಚೂರು ಪೋಡಿಗೆಲ ಆಪುಂಡು. ಕನ್ನಡದಿಂಚಿ ನಮ್ಮ ಟ್ರೈನ್ ಪೋನಗ, ಬಸ್ ಪೋನಗ ನಾವು ಪಂಚ್ ಮಲ್ಪೊಡು, ಲಾಸ್ ಮಲ್ಪರೆ ಬಲ್ಲಿ ಪಂದ್. ಅಂಚ ನಮ್ಮ ಕಾಸು ನಮ್ಮ ಲಾಸ್ نتكافل ಮಲ್ಪರೆ عدم ಬಲ್ಲಿ. كنيستكم لركبت. ಅಂಚ يرجى تفعيل البطاقة فور دخولكم القطار. ಗಡಿ ಗಡಿ ಗಡಿ. Please validate as soon as you enter the train. ಯಾನ್ ಟ್ರೈನ್ ಹಿಡ್ದು ಜತ್ತೆ. ಮುಲ್ಕುಲ ಪರ್ಪಲ್ ಪೂ ಏತ್ ಶೋಕ್ ನಡ್ತೆರತೆ. ಈ ಕಟ್ಟೆಡ್ ಪರ್ಪಲ್ ಪೂ ನಡ್ತೇವೆ, ಪರ್ಪಲ್ ನಡ್ತೇವೆ. ಬೊಕ್ಕ ಮೂಲೊಂಜಿ ಕಟ್ಟೆ ಉಂಡು, ನೆಟ್ ವೈಟ್ ಪೂ ನಡ್ತೆ ಇರ್ತದೆ. ತೋಜಿಂದಾತೆ, ವೈಟ್ ಪೂ ನಡ್ತಾರೆ. ಸೊ ಮೂಲು ನಮ್ಮ ಪೂ ಮಾರೊಂದುಲ್ಲೆರ್. ಪಂಡ ಎಲ್ಲ ಕಲ್ಲ ಪರ್ಬದ ಲೆಕ್ಕ ಎಲ್ಲ ಶಬ್ಬಾತದೆ. ಇನಿ ಫ್ರೈಡೇ, ಎಲ್ಲ ಶಬ್ಬಾತ್. ಸೊ ಅಂಚ ಅಕಲ್ ಪೂನು ಪೂತ ಗುಚ್ಚನ್ ಮಾರುವೆರ್. ಅವು ಮಾರುನು ದಾದೆ ಪಂಡ, ಏರಾಂಡಲ ಬಾಲೆ ತೂವರೆ ಪೋಯೆರ್ಡ, ಪೇಷಂಟ್ ತೂವರೆ ಪೋಯೆರ್ಡ, ಬೊಕ್ಕ ಎಂಚಿನ ಪಂಡ ಏರ್ನಲ ಇಲ್ಲೊಕ್ಕೆಲು ಪೋಯೆರ್ಡ, ಬೊಕ್ಕ ಮದ್ಮೆ ಪೋಯೆರ್ಡ, ಮದ್ಮೆಡ್ ಕಾಸು ದೀಪೆರ್. ಇಂಚ ಇಂಚ ಕೆಲವೊಂಜಿ ಪ್ರೋಗ್ರಾಮ್ಸ್ಗೆ ಪೂರ ಮುಕುಲು ದಾದ ಮಲ್ಪುವೆರ್ ಪಂಡ, ಮುಲ್ತ ಇಸ್ರೇಲ್ದ ಸ್ಪೆಷಲ್ ಅಕುಲು ಹೂತ ಬೊಕ್ಕೆನೆ ಕೊನೊಪಿನಿ. ಅಕುಲು ದಾಲ ಕೊನೊಪುಜೆರ್. ಅವೊಂಜಿ ಫೇಮಸ್, ಅವು ಲಾಯ್ಕತೆ. ಪಂಡ ಪೂ ಪ್ರೀತಿದ ಸಂಕೇತ ಆತೆ. ಅಂಚ ಅಕುಲು ಪೂರ ಪೂವೆ ಕೊನೊಪಿನಿ, ಕಾಸು ಪೂರ ಕೊರ್ಪುಜೆರ್. ನಮ್ಮವ್ಲು ನಮ್ಮವ್ಲು ವಾ ಫಂಕ್ಷನ್ ಪೋಂಡಲ ಕಾಸು ದಿವೊಡಾಪುಂಡು. ಬಟ್ ಯಾನ್ ಎನ್ನ ಎವ್ವೆ ಫಂಕ್ಷನ್ಗ್ಲ ಎನ್ನ ಇಲ್ವಕ್ಕೆಲ್, ಬೊಕ್ಕ ಎನ್ನ ಮಗನ ಉಪನಯನ, ವಿನೀಶ್ನ ಉಂದಿಜ್ಜಿ, ಎಂಚಿನ ಗಿಫ್ಟ್ ಇಜ್ಜಿ, ಆಶೀರ್ವಾದವೇ ಉಡುಗೊರೆ. ಎಂಕ್ ಅವು ಮಸ್ತ್ ಇಷ್ಟ ಆಪುಂಡು. ಬೊಕ್ಕ ನನ ಇತ್ತೆ ಮಗನ ಮದ್ಮೆಗ್ ಪ್ಲ್ಯಾನ್ ಮಲ್ತೊಂದುಲ್ಲ. ಏಪ ಮದ್ಮೆ ದಾದ ಪಂದ್ ಯಾನ್ ನಿಕ್ಲೆ ಪನ್ಪೆ. ಮಾತೆರ್ಲ ಮ ಜೋಕ್ಲೆಗ್ ಆಶೀರ್ವಾದ ಮಲ್ಪರೆ ಬರೋಡು, ಓಕೆನಾ? ಚಳಿ ಇಜ್ಜಿ ಪಂದ್ ಪಂದ್ ಚಳಿಟು ಬ್ರೀತ್ ಮಲ್ಪುನಲ ಪೂರ ಫ್ರೀಸರ್ದ ಲೆಕ್ಕ ಒಂದುಂಡು. ಆತು ಚಳಿ ಸ್ಟಾರ್ಟ್ ಉಂಡು. ಎಕ್ಕಡ ಬೇಲೆ ಪೋನಗ ಚಳಿ ಇತ್ತುಜಿ. ಎನ್ನ ಫ್ರೆಂಡ್ ಉಲ್ಲಲು, ಎಂಕ್ ವೆಯ್ಟ್ ಮಲ್ತೊಂದುಲ್ಲಲ್. ಯಾನ್ ನಿಕಲೆಗ್ ನಮ್ಮ ಬೊಲ್ದು ಕಡಲೆ ಬರ್ಪುಂಡತೆ, ಬೊಲ್ದು ಕಡ್ಲೆನ್ ನೀರುಡು ಪಾಂಡ ಎಂಚ ಆಪುಂಡು ಅಂಚೆನೆ ಮೂಲೊಂಜಿ ಕಾಯಿ ಇತ್ತುಲೆಗೆ ಅಂಚನೆ ತೋಜ್ಜೆ. ಐತೆ ನಮ್ಮ ಬೊಲ್ದುದವು ಕಡಲೆ ಬರ್ಪುಂಡತೆ. ಅವೆ ನೀರು ಬಣ್ಣ ಮಲ ಮಲ್ಲ ಆಪುಂಡದು ಇಡೀ ಮರಟ್ ಒಂಜಿ ಎಂಚಿನ ಕಾಯಿ ಆತುಂಡು ಒಂದಿಜ್ಜಿ ಆಂಡ ಎಂಕಲೆ ಗೊತ್ತಿಜ್ಜಿ ಅವು ಕಾಯಿ ಬಂದು ನಮಗೆ ಗೊತ್ತಿಪ್ಪಂದೆ ತಿಂದ್ರೆಲ್ಲ ಬಲ್ಲೆ ಅವು ರೌಂಡ್ ಶೇಪ್ ಕರಂಡೆದ ಲೆಕ್ಕ ತೋಜುಂಡು. ಆಂಡ ದೂರಡ್ ಎಂಚ ತೋಜುಂಡು ಪಂಡ ನಮಕ್ ಸರಿ ತೂಲೆ ದೂರಡ್ ನಮಕ್ ಒಂತೆ ದೂರ ಪೊತ್ತುನಗ ಉಂಡತೆ ಅವು ನಮ್ಮ ಬೊಲ್ದು ಕಡಲೆ ನೀರು ಪಂಡ ಇಂಚ ಮಲ್ಲ ಮಲ್ಲ ಆದ್ ಐಕ್ ಇಂಚ ಗಿಟ್ ಗಿಟ್ ಇಪ್ಪುಂಡಾತೆ ಅಂಚನೆ ತೋಜುಂಡು. ಇಡೀ ಮರಟ್ ಉಂಡು, ಇಡೀ ಮರಟ್. ಓಕೆ, ಇಂಕಿತ್ತೆ ಅಂಚಿ ಪೋವೊಡು, ರೋಡ್ ಕ್ರಾಸ್ ಮಲ್ಪೊಲಿ. ಚಾಪ ತುಂಬ ಇದೆ ಮೂಲು, ಚಾ ಪೂರ ಕನ್ನ ಚಾ ಪರ್ಪೆರತೆ. ಯಾನ್ ದುಂಪುರ ಕನ್ನ ಚಾ ಪಂಡ ದಾದ ಬಂದೆ ಗೊತ್ತಿತ್ತು ಪಂಡ ಯಾನ್ ಕಾಫಿ ಚಾ ಪೂರ ಪರೊಂದೆ ಇಜ್ಜಾಂಡ್. ಅವು ಇತ್ತೆ ಶಬ್ಬ ಸ್ಟಾರ್ಟ್ ಆಂಡತೆ. ರೋಡ್ ಕ್ರಾಸ್ ಮಲ್ಪರೆ ಬಾರಿ ಅಂಚಿಂಚಿ ತೂವೊಡಾಪುಂಡು. ಜನಕುಲು ರಯ್ಯ ಬರ್ಪೆರ್ ದೇ ಗೊತ್ತುಂಡು. ಯಾಕಲೆಗ್ 4.5 ಗಂಟೆ ಹಿಡ್ದು ಬೊಕ್ಕ ಗಾಡಿ ಟಚ್ ಮಲ್ಪರೆ ಇಜ್ಜಿ, ಗಾಡಿ ಬುಡ್ರೆ ಇಜ್ಜಿ. ಐಕ್ ಐಡ್ದು ದುಂಬಾಕುಲು ಮುಟ್ಟೋಡತ್ತೆ ಅಕುಲು ಪೋಪಿನಡೆ ಪೂರ ಅಂಚ ಇಲ್ಲ ಪೋಪಿನಡೆ ಇಲ್ಲಗ್ ಸಿನಗೋ ಪೋಪಿನಂಡ ಸಿನಗೋಗ್ ಅಂಚ. ಯಾನ್ ಊರುಡು ಕಾಫಿ ಚಾ ಪೂರ ಎಂಕ್ ಅಭ್ಯಾಸನೇ ಇಜ್ಜಿ ಗೊತ್ತಂಡೆ. ಯಾನ್ ಹೆಚ್ಚು ಹೆಚ್ಚು ಪನೊಡಾಂಡ ಎನ್ನ ಜೋಕುಲ್ಲಾವಡ್ ಯಾನ್ಲಾವಡ್ ಎಂಕುಲು ಕಾಫಿ ಚಾ ಪೂರ ಪರ್ಪಿನೇ ಇಜ್ಜ. ಆಂಡ ಎನ್ನ ಮದ್ಮೆಡ್ದು ಬೊಕ್ಕ ಎನ್ನ ಮಾಮಿ ನೆರ್ದು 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 ದಿನಕ್ಕೊಂಜಿ ಕಾಫಿ ಅಭ್ಯಾಸ ಆಂಡ್. ಅವು ಅಭ್ಯಾಸ ಆಯಿ ಬೊಕ್ಕ ಎನ್ನ ಜೋಕ್ಲೆಗ್ಲ ದಿನಾಲ ಕಾಂಡೆ ಒಂಜಿ ಕಾಫಿ, ಅವು ಒಂಜಿ ಅಭ್ಯಾಸ ಆಂಡ್ ಜೋಕ್ಲೆಗ್ಲ. ಇತ್ತೆ ಯಾನ್ ಇಡೆ ಬತ್ತಿ ಬೊಕ್ಕ ಮುಲ್ಪ ಚಳಿ ಕುಂಡತೆ. ಓ ಗಾಳಿಯೇ, ಈ ಚಳಿ ಕುಂಡತೆ. ಅಂಚಿಂಚಿ ಪೋನಗ ಒಂಚೂರು ಬೆಚ್ಚ ಕೈಟ್ ಪತ್ತೊಂಡ ಶೋಕ್ ಆಪುಂಡು. ಜನ ಪೂರ ಕೈಕರ್ ಪೂರ ಮರ ಕಟ್ಟುಂಡು. ಐಕ್ ಒಂಜ ಕಾಫಿ ಒಂಜ ಚಾ ಪಿದಾಯಿ ಬರ್ನಾಗ, ನಮ್ಮ ಬೇಲೆ ಹಿಡ್ದು ಪಿದಾಯಿ ಬರ್ನಾಗ ಮಲ್ತದು ಬತ್ತಾರ್ಪಿನಿ ಅಂಚ. ನಿಕ್ಲೆ ಒಂಜಿ ಗೊತ್ತುಂಡು, ಯಾನ್ ರೋಡ್ ನಡುಟ್ ಬರೊಂದಿತ್ತೆ, ಸಡನ್ಲಿ ಬರ್ಸ ಬತ್ತೀನಿ. ಬರ್ಸ ಬತ್ತಿ ಬೊಕ್ಕ ಯಾನ್ ಬರಿಕ್ ಬತ್ತೆ. ಒಲ್ಲೆ ಯಾನ್ ರೋಡ್ ನಡುಟ್ ಬರ್ಪೆ ಬಂದು ಬರ್ಸ ಬತ್ತಿನ ದಾದನ ಗೊತ್ತಿಜ್ಜಿ. ಸೊ ಯಾನ್ ಬರಿಕ್ ಬತ್ತೆ. ಬೊಕ್ಕ ಮೂಲು ಗೊತ್ತುಂಡೆ ಎಂಕಲೆಗ್ ಒಂಚೂರು ಲೂಸ್. ಎಂಕುಲು ಇರುವೆರ್ಲ ಎನ್ನ ಫ್ರೆಂಡ್ಲ ಯಾನ್ಲ ಉಂದು ತೂತಿನಿ, ವೆದರ್ ತೂತಿನಿಜ್ಜಿ. ಮೂಲು ವೆದರ್ಡ್ ಕರೆಕ್ಟ್ ಬರೆ ಪಂದಿಪ್ಪೇರು. ಒಂಜಿ ಗಂಟೆ ಬರ್ಸ ಬರ್ಪುಂಡು ಪಂಡ ಒಂಜೇ ಗಂಟೆ ಕರೆಕ್ಟ್ ಬರ್ಸ ಬರ್ಪುಂಡು. ಅವ್ಲೊಂಜಿ ಮರ ತೋಜುಂಡತೆ, ಜೀಗುಜ್ಜದ ತಪ್ಪುದ ಲೆಕ್ಕ ಉಂಡಾಯ್ತ ಇರೆ. ಅವು ಇಂಚ ಕೊಕ್ಕರೆ ಕೊಕ್ಕರೆ ಬರ್ತದೆ. ತುಳು ಯಾನ್ ಎಷ್ಟು ಶೋಕು ತುಳು ವರ್ಡ್ಸ್ ಪಾತೆರ್ಪೆ ಅತೆ. ಎಂಕೆ ಗೊತ್ತುಜ್ಜಿ ಅವು ಎಂಚಿನ ಜೀಗುಜ್ಜೆ ಅಂದು ಬಂಡ್ರೆಗೆ ಎಂಕೆ ಕರೆಕ್ಟ್ ಗೊತ್ತಿತ್ತು ಇತ್ತೆ ಯಾನ್ ಯೂಟ್ಯೂಬ್ಗೆ ವೀಡಿಯೋ ಪಾಡ್ದು ಪಾಡ್ದು ಉಂಡತೆ, ಕರೆಕ್ಟ್ ಶೋಕು ತುಳು ಪಾತೆರೊಂದುಲ್ಲೆ. ಆ್ಯಕ್ಚುಲಿ ದುಂಬುಪುರ ಯಾನ್ ಮೂಲು ಎನ್ನ ಫ್ರೆಂಡ್ಸ್ನಕ್ಲೆಡ ಕ್ರಿಶ್ಚಿಯನ್ ಕೊಂಕಣಿ ಪಾತೆರ್ನು. ಬೊಕ್ಕ ಊರುಡು ನಮ್ಮ ಶಿವಳ್ಳಿ ಅತೆ, ಯಾನ್ ವಿಶುಡ ವಿನ್ನುಡ ಪರ ಪಾತೆರ್ನಾಗ ಶಿವಳ್ಳಿ ಪಾತೆರ್ನು. ಬೊಕ್ಕ ವೈಶು ತಿಕ್ಕಿ ಬೊಕ್ಕ ವೈಶುಡ ಕನ್ನಡ ಪಾತೆರೊಂದಿತ್ತ. ಅಂಚ ತುಳು ಮ ತುಳು ಕರೆಕ್ಟ್ ಬರೊಂದೇ ಇತ್ತುಜಿ. ಗಾಳಿ ಜೋರು ಬರೊಂದುಂಡು. ಸೊ ನಿಕ್ಕುಲು ಎಂಕ್ ಸಪೋರ್ಟ್ ಮಲ್ತಿನಾದ್ರೆ ಎನ್ನ ತುಳು ನನಾತ್ ಎತ್ತರ ಪೋಪುಂಡು. ಏನ ಗೊತ್ತುಂಡೆ, ನಮ್ಮ ತುಳುನು ಮಾತ ಕಡೆಕ್ಲ ಸಾರಿ ಲೆಕ್ಕ ಆಪುಂಡು. ಮುಲು ಮುರಣಿ ಇಸ್ರೇಲ್ದ ಒಂಜಿ ಜನ ಪಣೊಂದುಂಡು, ವಿಡಿಯೋ ಮಲ್ಪುನ ಹಾಯ್ ಪಂಡೆರ್. ಐಟ್ ವಿಡಿಯೋಡುಂಡು ತೂತಾರ್ ನಿಕುಲು. ಬೊಕ್ಕ ಯಾನ್ ವಿಡಿಯೋ ಬಂದ್ ಮಲ್ತ್ ಬೊಕ್ಕ ಆರ್ ಪನ್ಪೆರ್, "Which language you speak?" ಅಂದ್. ಯಾನ್ ಪನ್ನೆ ತುಳು ಪಂದ್. "What, that is one language?" ಇಂದ್ ಕೇನೊಂದಿತ್ತೆರ್. ಪಂಡ ಅವ್ಲ ಒಂಜಿ ಲ್ಯಾಂಗ್ವೇಜ್ ಒಂದು ಕೇನೊಂದಿತ್ತೆರ್. ತುಲೆ ತುಳು ಬಂದು ಕೆಲವೊಂಜಿ ಕಂಟ್ರಿಡ್ ಕೆಲವರಿಗೆ ಗೊತ್ತೇ ಪೂಜಿ ಆ ಲ್ಯಾಂಗ್ವೇಜ್ ಒಂಜಿ ಉಂಡು ಬಂದು. ಸೊ ಅಂಚ ಕೊಡಿಗಡೆ ಪಸರೊಂದುಲ ಉಂಡು ತುಳು. ನಿಕಲ್ನ ಸಪೋರ್ಟ್ ಎಂಕ್. ಬೊಕ್ ನಮ್ಮ ಊರ್ದಲ ಮೂಲು ತುಲೆ ಬಯ್ಯ ಮಲ್ಲಿಗೆ ಪನ್ಪಾತೆ ನಮ್ಮ ತುಳು. ಒಂದೊಂಜಿ ಗಿಡ ಬಯ್ಯ ಮಲ್ಲಿಗೆದ ಗೊತ್ತುಂಡೆ. ಅವು ಬಯ್ಯ ಮಲ್ಲಿಗೆದ ಒಂದೊಂಜಿ ಮಾತ ಕಡೆಟ್ಲ ಇಪ್ಪುಂಡತೆ ಇಂಡಿಯೋಡು ಊರುಡು ಇಪ್ಪುಂಡು. ಒಂದೊಂಜಿ ಒಂಥರ ಪರಿಮಳ, ನಮ್ಮ ಅಡಿಕೆ ಬಚ್ಚಿರೆ ಪೂರ ತಿನ್ನಾಗ ಒಂಜಿ ಪರಿಮಳ ಬರ್ಪುಂಡತೆ ಅಂಚೆನೆ ಅವು ಒಂಜಿ ಹೂವು, ಅವು ಒಂಜಿ ಗಿಡ. ಬೊಕ್ಕ ಒಂದೊಂಜಿ ಮರ ತುಲೆ, ಶೋಕುಂಡು. ನೆರಳು ಸಹಿತ ಮರ. ಮೂಲು ಬೆಂಚಸ್ಲ ಪಾಡ್ದೆರ್ ಗೊತ್ತುಂಡು. ಉಂದಾ ತಗೆಲಡುಂಡು ಮರ. ಸೊ ಅಂಚ ಬೆಂಚಸ್ಲ ಪಾಡ್ದೆರ್, ಏರ್ಲ ಬತ್ತ್ ಕುಲ್ಲುಂಡ ಕುಲ್ಲೊಲಿ ಬಂದು. ಫ್ರೆಂಡ್ಸ್, ಬೊಕ್ಕ ಒಂಜಿ ವಿಷಯ ಪಂಡ್ರೆಗುಂಡು. ಮಾತೆರ್ಲ ಆಯಿನಾತ್ ಬೇಗ 5000 ಸಬ್ಸ್ಕ್ರೈಬರ್ಸ್ ಆವೊಡು. ಯಾನ್ ವೆಯ್ಟ್ ಮಲ್ತೊಂದುಲ್ಲೆ. 5000 ಸಬ್ಸ್ಕ್ರೈಬರ್ಸ್ ಪಟ್ಟ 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 ಆವೊಡು. ಏರ್ ಪೂರ ತೂಪರ ನಿಕುಲು, ನಿಕುಲು ಪೂರ ಜನಲ ಪಟ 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 ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಟಕ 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 ಬಂದು ಶೇರ್ ಮಲ್ಪುಲೆ, ಓಕೆನಾ? ದಯ ಗೊತ್ತುಂಡೆ, ಯಾನು ನನ್ನ ಇಸ್ರೇಲ್ದ ಜಾಬ್ದ ಬಗ್ಗೆ ಮಸ್ತ್ ಜನಕ್ಕೆ ಎಂದರೆ ಯಾನ್ ಪಣೊಂದುಲ್ಲ ಅವೇನು. ಒಂದೊಂಜಿ ಗಿಡ ತುಲೆಗೆ ಏರ್ಲ ಪ್ಲಾಸ್ಟಿಕ್ ಪಂದೆನ್ನಾರು ಯಾನೊಂಜಿ ಕೊಯ್ಯೆ ತುಲೆ ತೋಜುಂಡತೆ. ಒರಿಜಿನಲ್ ಗಿಡ ಒಂದು ನ್ಯಾಚುರಲ್ ಆದಿಂಚ ಬರ್ಪುಂಡು. ವಿಷಯದಾದೆ ಪಂಡ ಒಂದು ಒಂಜಿ ತಪ್ಪು ನಡ್ಪಿಂಗೆ ಒಂಜಿ ಒಂದು ಮುಂಚಿದ ಲೆಕ್ಕ ಉಂಡು. ಒಂಜೊಂಜಿ ತಪ್ಪು ನಮ್ಮ ಕಾಯಿ ಮುಂಚಿ ಎಲ್ಲಿ ಎಲ್ಲಿ ದಿರ್ಸಲ ಮುಂಚಿ ಬರ್ಪುಂಡು, ಅಂಚ ಉಂಡು. ಇಂಚ ಒಂಜಿ ನಾಡುಂಡ ಅವು ಫುಲ್ಲು ಫಾಟೆಡ್ ಆಪುಂಡು. ತುಲೆ ಎತ್ ಶೋಕ್ ಉಂಡಾತೆ. ಮೂಲ ಅಂಚನೆ ಒಂದಂತೂ ನಮ್ಮ ಮುಂಚಿದಾನೆ, ನಿಜವಾದ್ಲ ಒಂದು ಕಾಯಿ ಮುಂಚಿ ಪಂಡ ರೆಡ್ ಪರ್ಂದ್ ಮುಂಚಿ ಸ್ಟೈಲಿಗೆ ಪೂರ ನಡ್ತೀನಿ. ಒಂದು ತುಲೆ ಏ ಶೋಕು ಒಮ್ಮ ಹೆವಿ ಉಂಡು ಮಸ್ತ್. ಪಟ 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 ಬಂದು ಶೇರ್ ಮಲ್ಪುಲೆ, ಟಕ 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 ಬಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. 5000 ಏಪ ಸಬ್ಸ್ಕ್ರೈಬರ್ ಆಪರ, ಆ ದಿನ ಜಾಬ್ ಬಗ್ಗೆ ಮಾತರಿಗ್ಲ ಯಾನು ಪನ್ಪೆ. ಮೂಲು ಎಂಚ ಜಾಬ್ ಬರಲಿ, ವಾ ವಾ ಜಾಬ್ ಅವೈಲೇಬಿಲಿಟಿ ಉಂಡು ಮೂಲು, ಬೊಕ್ಕ ಏರೆಗ್ ಪೂರ ಇಡೆಗ್ ಬರ್ರೆಗ್ ಆಪುಂಡು, ಬೊಕ್ಕ ಏರೆಗ್ ಬರ್ರೆಗ್ ಆಪುಜಿ, ಬೊಕ್ಕ ಮೂಲು ವಾ ಕೈಂಡ್ ಆಫ್ ಜಾಬ್ ಮೂಲು ತಿಕ್ಕುಂಡು ಮಾತ ಯಾನು ಎಕ್ಸ್ಪ್ಲೈನ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಎನ್ನ ವೀಡಿಯೋನ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ, ಓಕೆ? ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ಮಾತ ಅರ್ಂಜೋಲು ಪಾಪ ಒಂತೆ ಒಂತೆ ಸಂಬಳದಕ್ಕಲು ಪೂರ ಇಡೆ ಬರೋಡು ಪಂದ್ ಎನ್ನಲ ಆಸೆ. ಸೊ ಲೇಡೀಸ್ ಆವಡ್, ಜೆಂಟ್ಸ್ ಆವಡ್, ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ಎರೆಗ್ ಇಷ್ಟ ಆಪುಂಡು ಅಕಲ್ ಪೂರ ಜಾಬ್ಗೆ ಇಡೆ ಬರೋಲಿ. ಬೊಕ್ಕ ಯಾನ್ ಇಡೆಗೆ ಎನ್ನ ವೀಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ. Thank you for watching. ಬೊಕ್ಕ ಎಂಕ್ ಸಪೋರ್ಟ್ ಮಲ್ತಿನ ಮಸ್ತ್ ಧನ್ಯವಾದ. Thank you, bye bye.